हाय गाइस, वेलकम बॅक टू माय यूट्यूब चॅनल. बघा मा त्यांच्या हुशारला जेनिताईनी शनिवार त्यांच्या कॉलेज पोत बत्ती ಬೇಗ ಬೈತೆ ಮಧ್ಯಾಹ್ನ ಹೊಟ್ಟೆ ಈ ದೊಂಬುಗಂತೂ ಸಾಕಾದು ಪಪ್ಪುಂಡಿ ಬೋ ದೊಂಬು ಪಂಡ ದೊಂಬು ಗೋಡ್ಲ ಪಾಯರಾಪುಜಿ ದೊಂಬುಗಂತೂ ನೀರು ಪರ್ತಲು ಸಾಕದು ಪಾತು ದೊಂಬು ಉಂಡು ಪಿತೆ ಪರ ಓಡ್ಲ ಮನಸ್ಸಾಪುಜಿ ಚಾಡುಜಿ ಬೇಗ ಬೈತೆ ಕಾಲೇಜ್ ಬಿಡ್ಲಿಕ್ಕನೆ ಪಕ್ಕಂತೂ ಬೊಂಪಲು ಅವಳು ದೊಂಬು ಕೊಡ್ತಂಬರು ಅವಳು ಕೊಡೆಲ್ಲ ಮಾರತ್ತು పోతు ನಮ್ಮನ ಪೇರು ಕೊಡೆಲ್ಲ ಆಂಡು ಕೊಡೆಲ್ಲ ಅದು పోತಿಜಿ ಜೀತೆ ಬರೀ ಚೂರು ಬೇರೆ ಚೂರುತ್ತೆ ಒಡಸೆ ಮಲ್ತೇನೆ ಅಂತೆ ಜೀತೆ ಬಲ್ಲೆ ನಮ್ಮ ಚೂರು ಗೂಡು ದೆಕ್ಕಿರುಂದ ಪಂಡ ಗೂಡು ಮಸ್ತ್ ಗಲೀಜ್ ಆಗ್ತದೆ ಹೋರಿದ ಅಂಚದು ದೆಕ್ಕಗ ಪಂದ ಅಮ್ಮ ಪಂತೇರು ಮತ್ತೆ ನೀರಜ್ಜಿ ಉಂಡದ ಅಂಚದು ಮತ್ತೆ ದೆಕ್ಕಂದು ಪಂಡದು ಅಂಚತೆ ದೆಕ್ಕ ಬಲಿ ಬೈ ತುಲೆ ಗುಡ್ಡು ಮಸ್ತ್ ಕಚ ಉಂಡು ഞാൻ ಗೂಡು ದೆಕ್ಕರ ಬಣ್ಣ ಪೆರಡ ಆತು ಪಕ್ಕ ಬದುಕೊಂಡು ಬಲಂಚಿ ಬೇಡ ಬಲ ಬೋರ್ಡ್ ಬರ್ಚಿ ಇದು ರಟ್ಟು ಬಾಡೆ ಅಮ್ಮ ರಟ್ಟು ಬಾಡೆ ಧೂಳು ಫುಲ್ಲು ಧೂಳುಂಡು എന്ത് പോളിയോട് നെറ്റ് പാട് ಮಸ್ತ್ ಉಂಡು ಇದು ದಿನ ದೊರ್ತದ ಬೊಣ್ಣೆ ಪೂರ ನೀರು ಕಾಣು ನೀರು ಮಸ್ತ್ ಬೊಣ್ಣೆ ಆಡ್ತಾರೆ ನಾನೊಂಚೂರು ನೀರು ಪಾಡ್ದು ಅಡಿಕ್ಕಿದ ಸರಿ దొంబుకు చేరిచ్చా బుక్క బుక్క కోరిన వాడు అది డిజైన్లే మిత్త అడిపారండి మూత ಕೆಲವು
ಮಾಕಾಡಿ ಪೊತ್ತದ ಮಾಡಿದ್ಮೇಲೆ ಈಗ ಅಂತೆ ಮುಂದೆ ಹೋಗಿ ಎಲ್ಲ ತುಂಬ ಕಜಾವೆ 3 ಕಜಾವಳೆ ಕೋಗಬ್ರ ಕಜಾವ ಅನ್ಕೋಣ ಬೊಣ್ಣಿಯಾನೆ പോകുന്നുണ്ട് മിത്തതായിട്ട് ചുരുക്കാമില്ലേ കജാവ് ചേ പോണ്ടത് നമുക്ക് വച്ചിട്ടുണ്ട് എപ്പാ അടുത്ത സാപ്പാട് ഇത് ശരിയാണ് ಯಬ್ಬೋ ಒಂದೇನು ಮೇಲೆ ಮಸ್ತ್ ದಿನದಿಂದ ಎಷ್ಟು ಕೊಡೋದ ಇದುವೇ ಕಷ್ಟ ಓಕೆ ಯಬ್ಬೋ ಅಂತ ಹಿಂಗೆ ಬರ್ತೀನಿ ಯಬ್ಬೋ ತಿಕ್ಕುಡೆ ಅಂದಿರೋದು ಅವೆಲ್ಲ ಬೇರೆ ಜಿಗೋರಲ್ಲ ಗೂಡು ಅಂತಾನೆ ಮೂಲ ಇಡ್ತಾನೆ ನೀರು ಹಚ್ಕೋತಾನೆ ಯಪ್ಪ ಸ್ವಲ್ಪ ಬಂದಿರು ക്ലീൻ ആണ് ഫുള്ള് ಬರ್ತೆ ಕತ್ತು ಪೊಟ್ಟಿಂಡೆ ದೊಂಬುಗೆ ದಿಯರಾಪ ಜಾತು ದುನ್ನೆ ನೆಂಚು ದೊಂಬುಗೆ ದೀಪನ್ ತುಲೆ ಕತ್ತು ಸಾಕಂಡು ಈ ಸೆಕೆ ತುಲೆ ಆಂಡ್ ಯೊಬ್ಬು ಯಾನ್ ಫುಲ್ ಫ್ರೆಶ್ ಆಯ್ದು ಪಂಡಕಾಯಿ ಕರ್ ಮಾಡ್ಬೋದು ತೆಗ್ದು ಡ್ರೆಸ್ ಚೇಂಜ್ ಮಾಡ್ತಿದ್ದೆ ಆ ಪಂಡ ಅವಳು ಇಡೀ ಚಂಡಿ ಆದಿತ್ತು ಡಂಚ ಇತ್ತು ತುಲೆ ಚೂರು ನುಂಗುಡ್ದು ದಾಂಡು ತುಲೆ ಆಜಿದ್ ಬೊಣ್ಣಿ ಇರ್ಪರ ಬಲೆ ಚುಕ್ಕ ಬಲೆ ತುಲೆ ಫುಲ್ಲು ನುಂಗುದುಂಡು ಸ್ವಲ್ಪ ಸೋಕಾಡಿತೆ ಗೂಡು ಕೊರ್ತ ಕೊಡು ಖುಷಿಯಾವು ಕೊರ್ದು ಕೋರ್ಲಿಗೆ ಮಾತ ಅಂಚೋದು ತುಲೆ ನಿಕ್ಲಿಗೂ ಬ್ರಂಚಿದಿ ಒಂದಿಲ್ಲ ತುಲೆ ಈತುಗ ಗಿಡ ಉಂಡು ಒಂದು ಬ್ರಂಚಿದಿ ಲಾಗ್ನೆಡೆ ಎಂಡ್ ಬಂತದಿಲ್ಲ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.